Krishna, ಶುಭ ದಿನ. ಗಂಟೆ 3 ಜಾನ್ ಬರ್ತಂಡು ವ್ಲಾಗ್ ಸ್ಟಾರ್ಟ್ ಮಾಡ್ಕೊಂಡಿಲ್ಲ. ಇಲ್ಲಿ ಸಿಟೌಟ್ ಬಾರಿ ಶೋಕು ತೋಯ್ತೀನಿ. ಇದಕ್ಕೆ ಅಡಿಸಿದ್ದು ಒರಿಸಿ ಏತು ದಿನ ಅಂಡು ಅಡಿಸಿದ್ದು ಒರೆಸಲ್ಲ ಅದಕ್ಕೆ ಪಂಡ ಫುಲ್ ಬರ್ಸ ಬಂದತ್ತೆ ನೀರು ಇಂಚಿಗೆ ಬರ್ಪುಣ ಅವು ಒರೆಸಿಂಡಲ್ಲ ವೇಸ್ಟ್ ಪೂರ ಜೈದಿರು ಚಳಿ ಬೆಚ್ಚ ಬೆಚ್ಚ ಯಾಂತ ಕುಂಟ ಅರ್ದಿಯ ಅದಕ್ಕೆ ಪಂಡ ಚಳಿತ ಬಯ್ಯ ಕೊಂಚ ಕೊಡಿ ಪಾರ ಉಂಡ ಮಕ್ಕಳು ಅಂತ ಕುಂಟ ಅರ್ದಿಗ ಅಂಡಿತ 3 ಗಂಟೆ ಅಂಡಿ ನಾನು 3:45 ಲೆತ್ತಿದ್ದಾಗ ಹೊಡಿತು ನಂಬೇರನ ಬೊಬ್ಬೆಡೆ ಕಡೆ ಇದ್ದು ಸ್ಕೂಲ್ ಹುಡ್ದೆ ಒಕ್ಕ ಯಾನ್ಲ ಅಜ್ಜಿಲ ಮಾತ್ರ ಜೆಪ್ಪಂದಿನಿ ಅಜ್ಜಿ ಉಂಡತೆ ಕೊಟ್ಟಾಯಿ ಕಾಲ ಯಾರ ದಿನೇಶ್ ಅಣ್ಣೆ ಬೈದರು ನಾನು ಪಾತ್ರನ ಕೇಂದ್ರ ಬಸ್ಸಲ್ಲಿ ಕೊಟ್ಟಾಯಿ ಕಾಲ ಜೊತೆಗೆ ಐತು ಒಂಜಿ ಕೋರಸ್ ಕೋರಿದ ಕೊಟ್ಟಾಯಿ ಕಾಲ ಯಾರ ದಿನೇಶ್ ಅಣ್ಣೆ ಬೈದರು ಅಂತ ಅಜ್ಜಿಲ ಕೊಟ್ಟೆ ಚೂರು ಚೂರು ಕಲೆಪ್ಪೇರು ಅವಳು ಇಲ್ಲ ಲಿಪ್ನಾಗಲ್ಲ ಬೇಲೆ ಇರ್ತಾರೆ ಕಣ ಬೇಲೆ ಜನ ಟೈಮ್ ಕೊಟ್ಟಾಯಿ ಕಾಲ ಯಾರ ಅದೇ ಕಂಡಲ ಹಾಕೊಂಡತ್ತ ಅಂದು ಅಂಚ ಮುಲ್ಲ ಇತ್ತೆ ಕೊಟ್ಟಾಯಿ ಕಲೆಪ್ನ ಇಜ್ಜಾಂಡ ಇದು ಅದು ಪಂಪೇರು ಮೊಟ್ಟತ್ತಿಯ ಇಜ್ಜಾಂಡ ಬುಕ್ಕ ಆಯ್ತು ವನ ಚಕ್ಕನ ಆಯ್ತು ಕನತ್ತಿದು ಕಲೆ ಒಂದುಲ್ಲೇರು ರೋಜಾವಿನಿಕ್ಲೆ ಏತು ಕಲೆತ್ತೀರ ಪಾಪಾರಕ್ಕೆ ಆಪುಜು ಅಂತ ಮುಂಚೆ ಕಲೆತ್ತೀನಿ. ಅಜ್ಜಿ ಮಸ್ತ್ ಮಸ್ತ್ ಹಾರ್ಡ್ ವರ್ಕರ್ ಇನ್ನು ಅಜ್ಜಿ ರೋಜಾವೆ. ಇಷ್ಟ ಆಯ್ತಾ? ನೀವು ಮಲ್ಗಲ್ಲ ಈತ ಕಲೆತ್ತೀರಿ. ಎಷ್ಟು ಕೆ ಜಿ ಆಗ್ಬೋದಮ್ಮ? ನಾನು ಸ್ವಲ್ಪ ಮುಂಚೆ ಬಂದರೆ ಇನ್ನೊಂದು ಸ್ವಲ್ಪ ಫುಲ್ ಆಗ್ತಾರೆ ಕಣ್ಣಾಗಲ್ಲ ಲೇಟ್ ಆಗಿ ಇಂದ್ರೆ ಎಷ್ಟು ಸೂಸರು ಬರಲ್ಲ ನೋಡಿ, ಇದು ಬಿಡೋದಿಲ್ಲ ಅಂತದ್ದು. ದೂರ ಅಮ್ಮ ಅಮ್ಮ ಒಂಜಿ ಗಾಡಿ ಬತ್ತು ಅಲ್ಪ ಮಣ್ಣು ಪಾಡ್ದುಂಡಪ್ಪ ಒಂಜಿ ಗಾಡಿ ಬತ್ತು ಐತು ಇಂಚ ಸ್ಟೈಲಿಂಗ್ ತಿರ್ಗನಗ ಪಿರವು ದತ್ತುನ ಅಪ್ಪಗ ಐತ ಟೈರ್ ಜಾರು. ಮಕ್ಳೇನ್ ಪಿಕಪ್ ಮಕ್ಳೇನ್ ಪಿಕಪ್ ಮಲ್ತೊಂಡ. ಕೃಷ್ಣ ಹಾಯ್ ಕೃಷ್ಣ. ಕೃಷ್ಣನ ಚಡ್ಡಿ ತಿನ್ನ ತಿರ್ತು ಬೈದ ಲಂಗದ ಲೆಕ್ಕ ಹೊಲ್ತುಲಾಗ್ಯ ನಿಮಗೆ ದೂರ ಹೋಗ್ತೀನಿ. ನಿನ್ನ ಬರ್ತಡೆ ಅತ್ತಲ್ಲ, ಹರಿನ ಬರ್ತಡೆ. ಹೋದಿಲ್ಲ ಕೃಷ್ಣಗ ಡ್ರೆಸ್ ತೆಪ್ಪೇನೆ ಎಲ್ಲ ಏನ ಬರ್ತಡೆ ಇನಿ ಬುಡ್ಸದ ಇನ್ನಿಕ್ಲಿ ಡ್ರೆಸ್ ತೆಪ್ಪೇನೆ ಇಲ್ಲ ಕತ್ತಲೆ ಗತ್ತ ಅಂಚ ಬಲೆಗೆ ಮಿಚ್ಚಿ ಬಲೆಗೆ ಲಂಚ್ ಬರ್ತದೆ. ಪುತ್ತೂರಿಗೆ ಹೋಗಿಲ್ಲ ಮ್ಯಾಕ್ಸಿಗೆ ಮರಣಿ ಶಾಪಿಂಗ್ ಹೋದಿತ್ತಂತೆ ಆಫರ್ ಇಲ್ಲ ಇನಿ ಆಫರ್ ಉಂಟೈತೆ ಗೊತ್ತಿ G L G ಎಲ್ಲರ ಯಾನ್ ಪುದರ್ ಜಿ ಮಾಲ್ದ ಹೋ ಮಾಲ್ ಅವಲಿಪ್ಪ ಒಂಜಲ್ಲ ಪೂಜೆ ಸಂಜೆ ಪವನ್ ಪೋದ ಅಲ್ಪ ಅಲ್ಪ ತಿರ್ತು ಆಟೋದುಲ್ಲ ನಡೆದಾದ ಮಾತೊಂದು ತುಲ ಹೂವು ತುಲ ಹೂವು ಅವನಿಗೆ ಹುಂಡಿ ಮ್ಯಾಕ್ಸಿಡ್ ಆಫರ್ ಇತ್ತನೆ can ಪೋಯಿನ ಲಾಸ್ಟ್ time ಎಂಕ್ಲ circus movie ತೂವರ ಪೋದಿತ್ತತೆ ಅಂಚ ಅಪ್ಪಗ ಆಫರ್ ಇತ್ತು ಇಂಥದ್ದು ಕೂಡ ಹಂಗೆ ಮ್ಯಾಕ್ಸ್ಗೆ ಪೋಯಿ ಆಫರ್ ಲೆಪ್ಪುನು ಬೊಕ್ಕ ಕ್ವಾಲಿಟಿದೆಲ್ಲ ತಿಕ್ಕೊಂಡೊಂದು ಸಿಂಪಲ್ ಅದು ತೆತ್ತೊನ್ಗಂದು ಮಸ್ತ್ ಗ್ರ್ಯಾಂಡ್ ಡ್ರೆಸ್ ತೆತ್ತೊಂಜಿ ಅನ್ನೋದು ಅದೇ ಕಂಡ ಗ್ರ್ಯಾಂಡ್ ಡ್ರೆಸ್ ತೆತ್ತೊಂಡಲ್ಲ ಅವು ನಾನು ಇಂಚೂರು ಮಲ್ಲ ನನಗೆ ಅಪ್ಪು ಸಿಂಪಲ್ ತೆತ್ತೊನಗ ಅಂದ್ ಪೋಯಿನಿ. ನಿಕ್ಲೆಗ್ಲ ಅತ್ತೆ ಜುಲೈ ಲಾಸ್ಟ್ ಮುಟ್ಟ ಆಫರ್ ಉಂಡು ಪೋಪುನಕ್ಲು ಖಂಡಿತ ಮ್ಯಾಕ್ಸಿಗು ಪೋಲೆ ಕಡಿಮೆಗೆ ತಿಕ್ಕೊಂದುಂಡು ಎಡ್ಡೆ ಟಾಪ್ಸ್ ಆವಡು ಡ್ರೆಸ್ ಆವಡು ಜೋಕ್ಲ ಡ್ರೆಸ್ ಮಲ್ಲಕ್ಲ dress brassiere panties ಪೂರ. ಸೊ ನಿಕುಲ್ಲ ಪೋಲೆ ಎಂಕ್ಲಿತ್ತೆ ನನ್ನ ಶಾಪಿಂಗ್ ಮಲ್ತೆ ಪಿದಾಡುವ. ಪೊಪ್ಪಡ ಮ್ಯಾಕ್ಸಿ ಪೊಪ್ಪಡ ಸೇಮ್ ಮಗು 150 ಅವು ಬರ್ಚಿಜೋ ಜಾವು ಯಾವ ಬೊಕ್ಕ ತೋಜ ಶಾಪಿಂಗ್ ಆಂಡ್ ನನ್ನ ಪೋಪುನು ನನ್ನ ಫ್ಯಾನ್ಸಿ ಬರೋಕೆ ವೈರುಂಡು ಇಲ್ಲಕ್ಕೆ ಪೋತು ತೋಜಪ್ಪ ಅದು ಬರೋದೆ ತೊಣ ಇಲ್ಲಗಿಜ್ ಎಲ್ಲ ತೋಜ ಈಗ ಅವ್ನು ಹ್ಯಾಪಿ ಬರ್ಡೇ ಬೇರೆ ತೋಜ ನೋಡತ್ತ ಬಡಾಪುಗೆ ಫ್ಯಾನ್ಸಿ ಭತ್ತ ನೆಂಚಿನ ಅಂಗ ಹೊಡಿಕೊಂಡು ಹ್ಯಾಪಿ ಬರ್ಡೇದ ಲೇಬಲ್ ನನಗೆ ಶಕ್ತಿ ಸಿಂಪಲ್ ಆತ ಜಾಸ್ತಿ ದೂರ ಪೋಯಿಜಾನೆ ಉಂಡೆಗೆ ತೊಂಡೆ ಎಲ್ಲ ಪಾಡುಡು ಎಲ್ಲ ಒಂದು ಗಿಫ್ಟ್ ಕೃಷ್ಣ ನನ್ನ ಬಡ ಅಪ್ಪುಗೆ ಪಪ್ಸ್ ಒಂದು ನಾಡುವ ಗೀತ ಇರೋದು ಆಗ್ತಿತ್ತು ಸೊಮ್ಮೆ ಮಲ್ಲ ಬಂತ ಅಲ್ಲೇ ಬಡ ಅಪ್ಪುಗೆ ಒಂದು ನೈಪುಸ ಕೂತು ಇರುತ್ತೆ ಅಲ್ಲಿಗೆ ಪಪ್ಸ್ ಬೊಕ್ಕ ಚಾಕ್ಲೇಟ್ ಅವಡೆಲ್ಲೆಗೆ ಕೃಷ್ಣಗೆ ಮಾತುಂಡ ಹೂ ಬೇಕಾರಿದೆ ಪೂರ ನಾಡನ್ನೇ ಬರ್ತಿದ್ದೀವಿ ರೋಡ್ ಸೈಡ್ ಒಂದು ಬೇಕಾದ್ರೆ ನಡೆ ಬರ್ತೀವಿ ಪಪ್ಸ್ ಉಂಡು ಪಪ್ಸ್ ಕೊರ್ಕ ಇಂಚಿನ ಮೂಂಗ್ದಾಲ ಉರ್ದುದ ಎಂಕ್ಲು ಹೈಸ್ಕೂಲ್ ಪೋನಾಗ ಉಜ್ಜಿರೆಡಿ ಇತ್ತ ಹೋಗ್ಲು ಅಡ್ಡುಂಡು ನಾನು ಹೈಸ್ಕೂಲ್ ಪೋನಾಗ ತಿನ್ನೋದು ಅಷ್ಟೇ ಉಜ್ಜಿರೆ ಮಸ್ತ್ ಉಂಟು ಸಾರ್ ಮೇಲೆ ಉಜ್ಜಿರೆ ಪೋನಾಗ ಸೂಪರ್ ಉಂಟು ಪಪ್ಸ್ ಎಡ್ಡೆ ಉಂಡು ಸೂಪರ್ ಎಗ್ ಎಗ್ ಒಂದೇನಾ ಎಲ್ಲ ಸೂಪರ್ ಇಂಕ ಬೇಕಾದ ಪುದರ್ ತೂವರ ಮರ ಇದಾಯ್ತು ಪಪ್ಸ್ ತಿನ್ಪುನಾಗಿ ಪಪ್ಸ್ ಬೋರ್ಡ್ ಬೋರ್ಡ್ ಪನ್ನ ಮಾತ್ರ ತಿನ್ನಮ್ಮಲ್ಲಿ ಪಪ್ಸ್ ಕೃಷ್ಣ ಬುಲಿಪುನ ಮಾತ್ರ ಬೋರ್ಡು ತಿನ್ನಿಯರ ಅದ ಕೃಷ್ಣ ಎಲ್ಲ ಗಮ್ಮತ್ತು ಸೋಮವಾರ ಆಟಿ ಅಮಾವಾಸ್ಯೆ ಈ ಸಲ ಬರ್ತಾರೆ ನಿನ್ನೆ ಬರ್ಪೇರು ಸೋಮವಾರ ಇಲ್ಲಕ್ಕೆ ಪೋಯ್ ನಮ್ಮ ಇಲ್ಲಕ್ಕೆ ಪೋದು ಬೊಕ ತಿಕ್ಕೋ ಕೃಷ್ಣ ಕೃಷ್ಣನ ಬರ್ತಿರಲ್ಲ ಕಡೆ ಪಪ್ಸ್ ಅಂತ ಕೃಷ್ಣ ಕೃಷ್ಣ ಕೃಷ್ಣನ ಬರ್ತಿರದಲ್ಲ ಕಡೆ ಪಪ್ಸ್ ಆತ ಕೃಷ್ಣ ಎಷ್ಟು ಕಳ್ದೆ ಎಷ್ಟು ಕಳ್ದೆ ಕಳ್ದೆ ಎಷ್ಟು ಕಳ್ದೆ ಅಂತ ಅಡಿಕೆ ಅಡಿಕೆ ಮಚ್ಚಿಂದು ಟೆಸ್ಟ್ ಅನ್ಪೊಡು ಪೂರ ಆನತ್ತೆ ಒಂದು ಬ್ಯಾಗ್ ಶಾಪ್ ಉಂಡ ಮಲ್ಲ ಬ್ಯಾಗ್ ಆಫರ್ ತಿಕ್ಕಿಂದು ಮಸ್ತ್ ಉಂಡು ಕ್ವಾಲಿಟಿ ಎಡ್ಡೆ ಉಂಡು ಓಕೆ ಬೊಕ್ಕ ತೋಜ ಇತ್ತೇನೆ ತೋಜಂಡು ಇಂಚ ಪೂರ ಆಯ್ ಬೊಕ್ಕ ನೈಟ್ ಆರಾಮ್ ಸೇರಿ ದಾದ ಪೂರ ತೆತ್ತೊಂಡ ಅಂದು ತೋಜಬೆ ಓಕೆನಾ. ಕೃಷ್ಣ ಮುರಣಿ ಸಾರಿ ಕೋಡೆ ಶಾಪಿಂಗ್ ಮಲ್ತ್ ತೋಜಬೆ ಬಂದಿತ್ತೆ ನೈಟ್ ತೋಜಾರ ಆಯ್ತು ಒಂಜಿ ಇತ್ತೆ ತೋಜೊಂದಿಲ್ಲ ಮಸ್ತದೆಲ್ಲ ಶಾಪಿಂಗ್ ಮಲ್ತಿಜ ಅಂತ ಉಂಟು ಮನೆಯಲ್ಲಿ. ಫಸ್ಟ್ ಕೃಷ್ಣನ ಡ್ರೆಸ್ ತೋಜಬೇಕಲ್ಲ, ಕೃಷ್ಣಗ ರೆಡ್ ಪ್ಯಾಂಟು ರೆಡ್ ಶರ್ಟು ಒಂದು ಟೀ ಶರ್ಟ್ ಇತ್ತೆ ಸಿಂಪಲ್ ಆದದ್ದು ಇತ್ತೀನಿ ಇಂಚಿನ 2 ಇಂಚಿನ ಇಜ್ಜಾಂಡ್ ಅಂಚ ಸ್ಟೈಲಿಶ್ ಆದುಂಡತ ಅಂಚ ಒಂದು ಇತ್ತೆ ಅಂಚನೆ ಕುಡೊಂಜಿ ಪ್ಯಾಂಟ್ ಉಂದು ಎಂಕ್ ಎಲಾಸ್ಟಿಕ್ದ ಪ್ಯಾಂಟ್ ಆವಡಿತ್ತುಂಡು ಉಂದೊಂಜಿ ಇತ್ತೀನಿ ನೆಟ್ಲ ಇಜ್ಜಾಂಡ ಎಲಾಸ್ಟಿಕ್ದ ಅಂಚ ನೆನ್ನೆ ದೆತ್ತೊಂಡೆ ಒಂಜಿ ಗ್ರೀನ್ ಕಲರ್ದ ಒಂಜಿ ಗ್ರೇ ಕಲರ್ದ neck T shirt open sorry T shirt ಅತ್ತು ಶರ್ಟ್ ಒಂದು ಒಂದು ಟಿ ಶರ್ಟ್ ಇನ್ನು ನಾನು ವಾಶ್ ಮಲ್ತ್ ಆತುಂಡು ಅಂಚದು ಚೂರು ಪೊಡಿ ಪೊಡಿ ಆತುಂಡು ನಾನು ಬರ್ಡೇಗೆ ಮಿನಿ ಪಾಡಿ ಉಂಡ ತೂಲೆ ಅಪ್ಪಗ ಒಂದು ಶೋಕ್ ಉಂಟು ಟಿ ಶರ್ಟ್ ನಾ ಕ್ಯೂಟ್ ತೋಜುಂಡು ಮಸ್ತ್ ಅಂಚ ಒಂದು ದೆತ್ತೊಂಡೆ ನೆಕ್ ಒಂದು ಸೊ ನನ್ನ ನೆಕ್ ಉಂಡತ್ತೆ ಒಂದು ಬ್ಲೂ ಕಲರ್ ಒಂದು ಶೋಕ್ ತೋಜುಂಡು ವೈಟ್ ಉಲ್ಲ ತಾಯಿ ನಿಕ್ಲೆ ಮಾತ್ರ ಮೊಬೈಲ್ ಬ್ಲ್ಯಾಕ್ ತೋಜುಂಡು ಬಟ್ ಒಂದು ಬ್ಲೂ ಕಲರ್ ರೌಂಡ್ ನೆಕ್ ಬರ್ತದೆ ಈಗ ಸತ್ಯ ರೇಟ್ ಪೂರ ಮರತ್ತುಂಡವ ಬಟ್ ಮಸ್ತ್ ಕಡಿಮೆಗೆ ತಿಕ್ಕದುಂಡು ಜುಲೈ ಲಾಸ್ಟ್ ಮುಟ್ಟ ಒಂದು ഞാനೊಂದು ಏಪ ವೀಡಿಯೋ ಪಾಡುವೆ ಗೊತ್ತಿದೆ ನಿಕ್ಲೆಗ್ ಜುಲೈ ಲಾಸ್ಟ್ ಮುಟ್ಟ ಆಫರ್ ಉಂಡು ಪ್ಲೀಸ್ ಪೋರ ಅಪ್ಪನಕ್ಲು ಪೋದು ಪುತ್ತೂರು ಮಾಲ್ಗೆ ಪೋದು ಮ್ಯಾಕ್ಸ್ಗೆ ಪೋದು ಪರ್ಚೇಸ್ ಮನ್ಪುಲೆ ಮಸ್ತ್ ಕಡಿಮೆಗೆ ತಿಕ್ಕೊಂದುಂಡು ಜೋಕುಲ ಡ್ರೆಸ್ ಲಾತೆ ನಮ್ಮ ಡ್ರೆಸ್ ಲಾತೆ ಮಸ್ತ್ ಕಡಿಮೆಗೆ ತಿಕ್ಕೊಂದುಂಡು ಮಸ್ತ್ ಕಡಿಮೆ ಕಾಣತ್ತೆ ನಾನು ಆಫರ್ ಉಂಡು ಅಂದೇ ಪೋಯಿನ ಅಡೆಗ್ ಕೊಂಜಿ ಒಂದು 199 ಟಿ ಶರ್ಟ್ ಇಂಚಿನ ಮಸ್ತ್ ಕಲರ್ ಪೂರ ಉಂಡು ಆನಿಲ ಒಂಜಿ ಕಾಣತಿತ್ತೈತೆ ಬ್ಲೂ ಕಲರ್ದು ನೆಕ್ಸ್ಟ್ ಹನಿನ ಹನಿಗೆ ಟಿ ಶರ್ಟ್ ತೇತೊನ್ನಿ ಅಲ್ಲಿಗೆ ಜೀನ್ಸ್ ಪಾಡ ಟಿ ಶರ್ಟ್ ಬೋರ್ಡ್ ಪನೊಂದಿತ್ತು ಅಂಚ ನೆಟ್ ಬಟನ್ಲ ಉಂಡು ಇತ್ತು 399 ತೋಜೋಡು ಓಕೆ ಆತೆ ಪಂಡ ಆಫರ್ ಇತ್ತು ನಾವು ಇಪ್ಪುಂಡು ಆಫರ್ ಒಯ್ಬೇಕು ಹೋಗ್ಬೇಕು ಇಜ್ಜಿ ನಕ್ಲೆ ಕೇಂಡ ನಿಕ್ಲೆ ಪನ್ಪೇರ ಅಪ್ಪಗ ನಿಕ್ಲೆ ತೇತೊಂಡು ಮಸ್ತ್ ಲಾಯ್ಕ್ ಉಂಡು ಜೀನ್ಸ್ಗೆ ಸ್ಕರ್ಟ್ಗೆ ಪೂರ ಪಾಡೋಲಿ ಬೊಕ್ಕ ಇಂಚಲ ಪಾಡೋಲಿ నేను ಇಂಚ ಇಂಚಲ ಪಾಡೋಲಿ ಫುಲ್లుಲ್ಲ ಪಾಡೋಲಿ ನಿಕ್ಲೆಗ್ ಎಂಚ ಬೋಡು ಅಂಚ ಬೊಕ್ಕೊಂಜಿ ಫ್ರಾಕ್ ಅಲ್ಲಿಗೆ ಫ್ರಾಕ್ ಇಷ್ಟ ಫ್ರಾಕ್ ಒಂದು ಕೈ ಪೂರ ಶೋಕು ಒಂಥರ ಬಾವಲಿದ ಲೆಕ್ಕ ಒಂದು ಪೂರ ಆಲ್ಮೋಸ್ಟ್ ಕಡಿಮೆಗೆ ತಿಕ್ಕದೆ ನಿಕ್ಲೆ ಗೊತ್ತು ನತ್ತೆ ಮಾಲ್ಡ್ ಮ್ಯಾಕ್ಸ್ ತಂಗ್ಲ ಮರ ಕ್ವಾಲಿಟಿ ಟಿಪ್ಪುಂಡು ತೋಡೊಂದು ಇಚ್ಚಿ ಲಾಯ್ಕೊಂಡು ಕ್ವಾಲಿಟಿ ಪೂರ ಮಸ್ತ್ ಫ್ರಾಕ್ ಕಲೆಕ್ಷನ್ ಉಂಡು ಸೊ ಪಾರಿತ್ನಕ್ಕೆ ಪೋಲೆ ಓಕೆನಾ ಒಂದು ವೀಡಿಯೋ ಏಪ ಮಾಡುವ ಗೊತ್ತಿದೆ ಬಟ್ ನೆಕ್ಸ್ಟ್ ಟೈಮ್ ನಾ ಒಂಜಿ ಇಂಕೊಂಜಿ ಮಲ್ಲ ಪ್ಲಾಜಾ ಪ್ಯಾಂಟ್ ಇತ್ತು ನೋಡು ಆಸೆ ಇತ್ತಂಡವ ನೆಕ್ಕೊಂಜಿ ಟಾಪ್ ತಿತ್ತು ನೋಡು ನಾನು ಇಂಕಳು ಟಾಪು ನೆಕ್ ಅಪ್ಪು ಇಚ್ಚಾಂಡ ಅಂಚ ಖಾಲಿ ಪ್ಯಾಂಟ್ ಇಷ್ಟ ಅಂಚ ಪ್ಯಾಂಟ್ ತಿತ್ತೊಂಡೆ ಬೊಕ ಟೈಮ್ಲ ಆಯ್ಸತ್ತೆ ಅಂಚ ಖಾಲಿ ಕಣ್ಣಿಗೆ ತೋಜಿ ನಿಂದಿರ್ತಾನೆ ಒಂದೊಂದು ಪ್ಯಾಂಟ್ ತೆತ್ತೊಂಡೆ ನೆಕ್ I think ಇತ್ತು 450 ತೋಜೋಡು ಒಂದು ಪಾಡ್ನಾಗ ನಮಕ್ ಸ್ಕರ್ಟ್ ಲೆಕ್ಕ ತೋಜುಂಡು ನೆಕ್ಕೊಂಜಿ ಟಾಪ್ ತೆತ್ತೊಂಡು ನಾನು ಪಂಡ ಶಾರ್ಟ್ ಪಾಡ್ನ ಕಡಿಮೆ ಬಟ್ ಅಂಚನೆ ಈ ಸಲ ಫಸ್ಟ್ ಟೈಮ್ ನಾನು ಪಾಡಿಪ್ಪಂದು ಇಂಚಿನ ಡ್ರೆಸ್ ಬಟ್ ಎಂಕ್ ಇಷ್ಟ ಅಂಡ್ ಪಂಡ ಅದಲ್ಲ ಪಂಡ ನಾನು ಗೊತ್ತುಂಡತ್ತೆ ನಿಕ್ಲೆಗ್ ಚೂಡಿ ಟಾಪ್ ಅಂಚನೆ ಜಾಸ್ತಿ ಪಾಡುನ ಬಟ್ ಈ ಸಲ ಶರ್ಟ್ಗೆ ತೊಂಡೆ ಶರ್ಟ್ ಇತ್ತು ಲೈಕ್ ಇಂಚ ಉಂಡು నేను ಪಾಡ್ದು ಶರ್ಟ್ ಪಾಡ್ರೆ ಕೈ ಎಲಾಸ್ಟಿಕ್ ಉಂಡು ಸೊ ನೆಕ್ ಒಂಜಿ ಪ್ಯಾಂಟ್ ಇತ್ತು ನೋಡು ಪಂಡ ನೆಕ್ಲ ನೆಕ್ಲ ಆಪುಂಡು ಮ್ಯಾಚ್ ಬಟ್ ನೆಕ್ಲ ಪಾಡೊಲಿ ಬಟ್ ಪ್ಲೈನ್ ಇತ್ತುಂಡ ಲಾಯ್ಕ್ ಅಂಚ ಪ್ಲೈನ್ ದೆತ್ತೊಂಡು ಅಂದುಲ್ಲೆ ಅಜ್ಜಿಯೋಡೊಂಜಿ ತೂತೆ ಪ್ಲಾಜಾ ಪ್ಲೈನ್ the blue colour the ಅವು ಪಂಡ ಫುಲ್ ಸ್ಕರ್ಟ್ ಟೈಪ್ ಲಾಯ್ಕ್ ಉಂಡು 249 ಐನ್ ನೋಡೊಂದುಲ್ಲ ಬತ್ತಿ ಬೊಕ್ಕ ನಿಕ್ಲೆಗೆ ಪಂಡ್ಲೆ ನೆನ್ ಪಾಡ್ನಗ ತೋಜದ ಇಂಚ ತೋಜುಂಡು ಪಂಡ್ಲೆ ನಿಕ್ಲೆ ಫಸ್ಟ್ ಟೈಮ್ ದೆತ್ತೊಂದಿನಿ ನೆನ್ ಒಂದು ಪಾಡ್ದು ಬೊಕ್ಕ ನಮ್ಮ ನೆನ್ ಪಾಡ್ರ ಪಂಡ ಲೂಸ್ ಆದ್ ಪರ್ಫೆಕ್ಟ್ ಅದು ಉಂಡು ದಾದಲ ರಕ್ಕ ತಜ್ಜಿ ಎಂಕ್ ಡ್ರೆಸ್ ಪೂರ ಪಾಡ್ನಗ ಕಂಫರ್ಟಬಲ್ ಆವಡ್ ಇಜ್ಜಿ ನಾವು ಎಂಕ್ಲೆ ಡ್ರೆಸ್ ಮಿತ್ತೆ ಪೋಪುಂಡು ದಾದ ಆಪುಂಡು ಇಂಚ ತೋಜುಂಡು ಅದು ಸೊ ಅಂಚ ಪೂರ ಇಜ್ಜಿ ಪಾಡ್ದು ತೂಯನು ಕಂಫರ್ಟಬಲ್ ಆದುಂಡು ಡ್ರೆಸ್ ಬೊಕ್ಕ ಮಸ್ತ್ ಇಷ್ಟ ಆಯಿನ ಪಂಡ ಈ ಬ್ಯಾಗ್ ಇನ್ನೊಂದೈತೆ ಒಕ್ಕಡೆ ಫುಲ್ ಬಿಲ್ ಪೂರ ಆದನಾಗ ಬ್ಯಾಗ್ ಇತ್ತು ನಾನು ಸೈಡ್ಗೆ ಪೋಯೆ ಪೋತನಾಗ ಬ್ಯಾಗ್ಗೆ ಆಫರ್ ಉಂಡು ಅವಳು ಆಫರ್ ಇಜ್ಜಾಂಡ್ ಬಟ್ ತೂಕ ಅಂದ್ ಇಂಚ ತೂನಾಗ ಒಂಜಿ ಲಾಸ್ಟ್ ಅಡಿ ಇತ್ತಿಂಡು ದೆತ್ತದ ಕೇಂಡ ಆಫರ್ ಉಂಡು ತೂಲಿ ಆಫರ್ ಉಂಡು ಪಂಡೇರು ಅವಾಗ 1000 ಬ್ಯಾಗ್ 500 ರುಪೀಸ್ ಬಟ್ ಏತ್ ಕುಂಟು ದೀವೊಲಿ ಗೊತ್ತುಂಡು ಅನಿಕ್ಲೆಗ್ ಫುಲ್ ಮಸ್ತ್ ಕುಂಟು ದೀವೊಲಿ ಅಂಚ ಉಲಾಯಿಡ್ ಒಂಜಿ ಎಲ್ಯ ಜಿಪ್ಲ ಉಂಡು ಬೊಕ್ಕ ವಾಟರ್ ಪ್ರೂಫ್ ನಿಕ್ಲೆಗ್ ಬಸ್ಸಗ ಪೂರ ಪೋನಂಡ ಚಂಡಿ ಆಪುಜಿ ಸೊ ಐನತ್ತೆ ಬೇಗ ನಿಕ್ಲ ನಾನು ಪಾಡ್ನಾಗ ಆಫರ್ ಜುಲೈ ಲಾಸ್ಟ್ ಮುಟ್ಟ ಆಫರ್ ಉಂಡು ಪಂತೇರ್ ಕೇಂಡೆ ನಿಕ್ಲೆಗ್ ಪನ್ಕಂದು ಐಕ್ ತುಂಬೆ ಪಾಡುವೆ ಜುಲೈ ಎಂಡ್ ಆಪ್ನಿಗೆ ತುಂಬೆ ವೀಡಿಯೋ ತೂಯಂಡ ಖಂಡಿತ ಶೇರ್ ಮನ್ಪುಲಿ ಮಾತೆರಿಗೆ ಮಸ್ತ್ ಕಡಿಮೆಗೆ ಉಂಡು ಪೋದು ಪರ್ಚೇಸ್ ಮನ್ಪುಲಿ ನಿಕ್ಲೆ ಮೊನ್ನ ಕಡಿಮೆಗ್ಲ ತಿಕ್ಕೊಂಡು ಅಂಚನೆ ಇಟ್ಟೆ ಕಲೆಕ್ಷನ್ಸ್ಲ ಉಂಡು ಟಾಪ್ ಪೂರ ಆಫರ್ಲ ಉಂಡು ಅಂಚನೆ ಲೇಡೀಸ್ ಬ್ರೇಸರ್ ಪೂರ ಕಡಿಮೆಗುಂಡು ಬ್ರೇಸರ್ಗ್ಲ ಆಫರ್ ಉಂಡು ಎಡ್ಡೆ ಕ್ವಾಲಿಟಿದ ತಿಕ್ಕೊಂಡು ಸೊ ಐನ್ಲ ದೆತ್ತೊಂದು ನಿಕ್ಲೆಗ್ ಕ್ವಾಲಿಟಿ ಎಡ್ಡೆ ಉಂಡು ಅಂಚನೆ ಬೇತೆ ಬೇತೆ ಥರದ ಬ್ರೇಸರ್ ಪೂರ ಉಪ್ಪುಂಡು ಲೈಕ್ಲ ಆಫರ್ ಉಂಡು ಪಂಡ ಸ್ಮಾಲ್ ಸ್ಲೀವ್ಸ್ ಬರ್ತದೆ ಐಟ್ ಬೊಕ್ಕ ಖಾಲಿ ಬ್ಯಾಕ್ ಬಟನ್ ಬರ್ತದೆ ಸ್ಲೀವ್ಸ್ ಇಜ್ಜ ಅನ್ನ ಅಂಚಿನ ಪೂರ ಉಂಡು ಬ್ರೇಸಿಯರ್ ಸೊ ಲೇಡೀಸ್ನಕ್ಲೆಗ್ ಮಸ್ತ್ ಇಂಪಾರ್ಟೆಂಟ್ ಎಡ್ಡೆ ಕ್ವಾಲಿಟಿ ದೆತ್ತೊನ್ನ ಪೂರ ಎಂಕ್ಲೆಗ್ ಇಂಪಾರ್ಟೆಂಟ್ ಆಪುಂಡು ಬ್ರೇಸಿಯರ್ ಪೂರ ಸೊ ಅಂಚದ ಅವ್ಲ ಆಫರ್ ಉಂಡು ಖಂಡಿತ ಮಿಸ್ ಮಲ್ಪೊಡ್ಚಿ ಬೇಗ ಮ್ಯಾಕ್ಸ್ಗೆ ಪೋದು ದೆತ್ತೊನ್ಲೆ ಓಕೆ ಓಕೆ ನಿಕ್ಲೆಗ್ ಅವು ಪೂರ ಇಷ್ಟ ಆಂಡ್ ಪನ್ಲೆ ಓಕೆನಾ ನೆಕ್ಸ್ಟ್ ನಾನೆನ್ನೆ ಪಾಂಡ ವಿಯರ್ ಮಲ್ತ್ ತೋಜುವೆ ನಿಕ್ಲೆಗ್ ಒಡೆ ಗಂಡಪ್ಪನಾಗ ಎಂಚ ತೋಜುಂಡು ಗೊತ್ತಿಜ್ಜಿ ಓಕೆ ಪಂಡ ಓಕೆ ಇನ್ನಿತ ಈ ವ್ಲಾಗ್ ನಿಡೆಗೆ ಮುಗಿಪುರಿ ಕಿನ್ನೆ ವ್ಲಾಗ್ ನೆಕ್ಸ್ಟ್ ನನ್ನ ಕೃಷ್ಣನ ಬರ್ಡೇದ ವ್ಲಾಗ್ ತಿಕ್ಕಗನವ ಆತಿಟ ಮಾತಿರ್ಲ ಖುಷಿ ಪ್ಲೇ ಮಾತಿರ್ಲ ಖುಷಿ ಓನ್ಲಿ ಜೈ ರಾಧೆ ಕೃಷ್ಣ ಹರೇ ಕೃಷ್ಣ ಹರಿ ಬೋಲ್ ಮಾತಿರ್ಲ ಲೈಕ್ ಮನ್ಪರ ಮನ್ಪೊಡ್ಚು ಅಂಚನೆ ಶೇರ್ ಮನ್ಪರ ಮರ ಪೊಡ್ಚು.